ನಮಸ್ಕಾರ. ಯಾನು ಸವಿತಾ ಸಂತೋಷ್, ನಾರಾಯಣ ಗುರು ಧರ್ಮ ಶಿಕ್ಷಣ ಕೊಲ್ಯ ಮುಲ್ದ ವಿದ್ಯಾರ್ಥಿ. ಯಾನು ಪಿಳಿಚಂಡಿ ಪಾಡ್ದನ ಪಂಡಿಲ್ಲ. ಪುತ್ತೇದ ಪುದುವೋ ಕರ್ಮರ ಬನ್ನರ ಗಂಟೆ ಬಾರಗೆ ಬಂದಾಗ ಉಲ್ಲೇರ ನವದನೆ ಬಂಟೆ ಮಂಜುಳ ಪೂಜರಿಯೇ ಎಂಕಾಂಡ ಹೆಚ್ಚಾದಿಂಜ ತಚ್ಚಗೆ ಪಾಲನೆ ಕಮ್ಯಾತಂಡೆ ಹೆಚ್ಚೋಗು ಕಡೆತಿಂಚಿ ಗುತ್ತೂಗು ಗಡಿಬೂಲ್ಯ ಪತ್ತೊಡು ಬನ್ಪೆರಿಯೇ ಪುತ್ತೇದ ಕರ್ಮಕುಲಡೆ ಬೈದೇರು ತಗ್ಗುಲ್ಲ ನೆಲೆಟ ಉಂತದೇರು ಆಳುದ ಅವದನ ಸೋಲುದ ಸೊಮ್ಮೆಂಚ ಬೆಂದೆರಿಯೇ ಇನಿ ಮೂಠ ಬಾರಾಣ ಮಂಜು ಪೂಂಜ ಇನಿಧಾನೆ ಕರೆ ಕಜ್ಜಗು ಬೈದಂದು ಪುತ್ತೇದ ಕರ್ತಕುಲು ಮಂಜುಳ ಪೂಜರಿಡ ಕೇಂಬೆರಿಯೇ ಎಂಕಾಂಡ ತಚ್ಚ ಪಾಲನೆ ಕಮ್ಮಿ ಆತಂಡೆ ಕರ್ತಕುಲೆ ಗುತ್ತೂಗು ಗಡಿಬೂಲ್ಯ ಕೊರಡು ಪಂಡದು ಪಂಪೆರಿಯೇ ದುಂಬೂಗು ನಾಲೆಮ್ಮ ಗುತ್ತೂಗು ಗಡಿಬೂಲ್ಯ ಪತಧಾನೆ ಮಂಜು ಪೂಂಜ ನನವಾವ ಗುತ್ತೂಗು ಗಡಿಯೇ ಕೊರಡೊಂದು ಕೇಂವೆರಿಯೇ ಕನಕೋಟು ಜಾನಾಂಗವ ಗಿರಿಜಾರ ಜಾನಾಂಗವ ಗಮನೋಟಿ ಬಾರಿ ಕೆಂಗವ ಪಂಡದು ಕೇಂವೆರಿಯೇ ಕನಕೋಟು ಜಾನಾನ ಬುಡ್ಚಿ ಗಮನೋಟು ಬಾರಿಗೆ ಬುಡ್ಚಿ ಕೊರುಪಾರ್ಡ ಕೊರ್ಲೆ ತುಂಗಜಾಲ ಗುತ್ತೂಗು ಗಡಿಬೂಲ್ಯ ಪನ್ಪೆರಿಯೇ ತುಂಬಿಜಾಲ ಗುತ್ತೂಗು ಗಡಿಬೂಲ್ಯ ಪತದೇರು ಮಂಜುಳ ಪೂಂಜೇರು ಇಲ್ಲಾಗ ಇಡಬೂಗೆ ಬೆಗದಾನೆ ಅವಲಂಚ ಪಾಡ್ಪದಿರಿಯೇ ಸುಗ್ಗಿದ ದಿನಮಾನ ಬನ್ನಾಗ ಕಂಡಾದ ಕರೆಮೇದಿ ಕೆತ್ತದೇರು ಕಂಡೋಡು ತೂವೇ ತೂಟಾನ ಬೆಗದಾನೆ ಪಾಡ್ಪದಿರಿಯೇ ಪಗ್ಗೂದ ದಿನಮಾನ ಬನ್ನಾಗ ತೂವೇ ತೂಟಾನ ಪಾಡ್ದೇರು ನಡುಟು ನಾಲೇರು ಮದ್ದೇರು ಕೋಡಿಡು ಕೈ ಬಿತ್ತು ಪಾಡ್ದೆರಿಯೇ ಒಂಜಿಗೆ ಬಿತ್ತಗ ಸಾವಿರ ಮಾಡ ಪುಟ್ಟೊಂದು ಬನ್ನಾಗ ಅವಳು ಒಂದ್ವೇರ ಕಂಡ ಕೂಲಿ ಹೆಚ್ಚಿನ ಮಂಜುಳ ಪೂಜರಿಗ ಪುಂಡಿಯೇ ತಾರೇಡು ಕರ್ಕು ಒರಿ ನಿಜ್ಜಿ ಕಂಗುಡು ಉರುವಾಯಿ ಒರಿ ನಿಜ್ಜಿ ಜಾಲಡು பேஜி கண்டோடு நேஜி ஒரு நிச்சி பன்பெரியே ಕಲುವೇರ ಕಂಡ ಕೂಲಿ ಹೆಚ್ಚಾಂಡೆ ದೈವೋಳೆ ಸಾಯ ಕಮ್ಮಿಯಾಂಡೆ ಕಲುವೇರಿ ಕಳಿತಿಂಚಿ ದೈವೋನು ಕೊಂಡು ಬರಡು ಪಂಪೆರಿಯೇ